ಈ ಟೌನ್ದ ಮಧ್ಯೆ ಉಪ್ಪುನಂಚಿತ್ತಿನ ದೇವಸ್ಥಾನಕ್ಲೆನ ಬದಿಟ್ ಒಂಜಿ 3-4 ಹಾಲ್ ಕಟ್ಟದುಪ್ಪೇರು ಮಗ ದಾಯ ಬಂಡ ಜನಕಲಿಗೆ ಉಪಯೋಗ ಆವಡ್ ಬಂಡು ಐಟು ಒಂಜೇಟು ಮದುವೆ ನಡತೊಂದುಪ್ಪುಂಡು, ಒಂಜೇಟು ಉತ್ತರಗಿರಿ ನಡತೊಂದುಪ್ಪುಡು, ಒಂಜೇಟು ಬರ್ತ್ಡೇ ನಡತೊಂದುಪ್ಪುಂಡು, ಒಂಜೇಟು ಶ್ರೀಮಂತ ನಡತೊಂದುಪ್ಪುಂಡು ಇಂಚ ಮತ್ತೆ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ಬೋಡಾಗ ಜನಕಲಿಗೆ ಉಪಯೋಗವಾದ ಆ ಹಾಲ್ ಕಟ್ಟದುಪ್ಪೇರು. ಆಂಡ ಈ ಮಧ್ಯಾಹ್ನದ ಕೊರ್ತುಡು ಏತೋ ಜನಕಲು ಪೂರ ಟಿಪ್ ಟಾಪ್ ಡ್ರೆಸ್ ಪಾಡ್ದು ಕೆಲವು ಹಾಲುಡು ದಾಲ ಗುರ್ತಪತ್ಯ ಇಜ್ಜಂದಲ್ಲಿ ಒಣಸ್ ಮಲ್ತು ಬರ್ಪಿನ ಒಂದು ಸುದ್ದಿ ಉಂಡು. ಅಂಚಾದು ಅವೇನು ತಪ್ಪವರೆ ಸಾಧ್ಯ ಇದ್ದಿ ಬಾರಿ ಪ್ರಯತ್ನ ಮಲ್ಪೇರು ಅಲ್ಲ ಗೊತ್ತಾಪದು ಕಲಿವರೆ ಅನ್ನಲ್ಲ ಶುಭಕರೆಲ್ಲಕ್ಕೆ ಇತ್ತು ನಾನು ಎಂಚ ಗೊತ್ತಾಪಿನಿ. 2 ಜನ ಪೋದು ಒಂಜಿ ಹಾಲು ಕುಲ್ತಿರಿಗೆ ಒಂಜಿ ದಿನ ಬಾರಿ ಜನ ಸೇರ್ದನಿಗೆ ಅಂಚ ಸೇರ್ನಾಗ ಒನಸು ಕುಲ್ದಿನ ಅಲ್ಪ ಪಾತ್ರದ ಬಿಲ್ಲರಿಗೆ ಬಟ್ ಗೊತ್ತವರೆ ಬಲ್ಲೆತ್ತ ಒರಿ ಬಂಟೆಗೆ ಎಂಕಿ ಮದಿಮೆ ಬರ್ರೆ ಬಾರಿ ಮಲ್ಲ ಒಂಜಿ ಒತ್ತಾಯ ಎತ್ತನ್ ಮಾರದೆ ಬಂಡೆ ಬಾರಿ ಮುಟ್ಟದ ಸಂಬಂಧ ಅಂಚಾದು ಯಾನು ಬರ್ಪುಜಿ ಬಂಡು ಅಲ್ಲಾಗ್ಲಿ ಬುಡ್ನೆ ಇದ್ದಿ ಬರೋಡೆ ಒಂದು ಹಠ ಭಾಷೆನ ಹೇಗೆ ಏನು ಈ ಮದಿಮೆ ಬರ್ತೀನಿ ಬಂಡೆಗೆ ಐಕ್ ಬೊಕ್ಕೋರಿ ಐನೊಟ್ಟು ಬೈದಿನ ಬಂಟೆಗೆ ಎಂಕ್ ಬಣ್ಣ ಕಡೆ ಬಾರಿ ಕೈತಲ್ಲ ತಮಾರದ ಅಂಚಾದು ಎಂಗೆ ಏನು ಬರ್ಪುಜಿ ಬಂಡಲ್ಲ ಅಕಲ್ಲ ಅಂಚೆಲೆ ಮುಜಿ ಸರ್ತಿ ಹೆಂಗೆ ಬಂತೇವೆ ಅಂಚಾದು ಯಾನಲ್ಲ ಆ ಮದ್ಮೆ ಬರೋಡೆ ಅನ್ನೋದು ಮಂಡೆಗೆ ಆತವನ ಬಲಸೊಂದು ಬಟ್ಟರು ಬಂಡರಿಗೆ ಮೆಲ್ಲ ಪಾತಿರ್ಲೆಂಬೆ ಒಂದು ಸಾವದ ವನಸು ಅಂದೇರಿಗೆ